Hi friends, welcome back to my channel Manvi Vlogs. This bale Manvi. Yanittanji video upload mantade recipe da. Itten pira vlog start mantandulle. The ತೋಟಗ ಮರ್ದು ಮುಡ್ಪೇರು ಅಂಚಮ್ಮ ಮೈನ್ ಸುತ್ತು ಕಟ್ಟದು ನೀರಿಗೆ ಬಾಡಿಯರು ರೆಡಿ ಮಂತಂದುಲ್ಲೇರು ನೀರಿಡು ಅಡಿಟ್ ಕುಳ್ಳಿಯರ ಬಲ್ಯವು ಮೇಲ್ರು ನೀವಡು ಇಂಚನೆ ಕೋಲು ಕಟ್ಟದು ದೀನ ಸೋಕು ಬೊದ್ದುಲುಂಡು ಅಪ್ಪ ಮೈನ್ಸುಂಟು ಕಲಡುಂಡು ಒಂದು ಕೊಡಪರ ನೀರು ಮೇಯ್ತಮ್ಮ ಐತೆ ಸೋಕು ಕಲಡುದವು ಮತ್ತೆ ಬಾಲ್ದಿಗೆ ಸುಣ್ಣ ಪಾಡೋದು ఒక కొదిప్ప ಬೆಚ್ಚ ನೀರು ಪಾಡ್ದಾಕ ಅವೆಡ್ಡೆ ಬೇಯ್ಪುನು ಅದಕ್ಕೆ ಮುಚ್ಚೋಡಿ ಇದರ ರಟ್ಟುಂಡು ಫುಲ್ಲು ಅಂತ ಇದಕ್ಕೆ ಕೋಲು ಪಾಡ್ದಟ್ಟೆ ತಿರ್ಗೋರು ಮತ್ತೆ ಒಡೆನಕ್ಕೆ ನೀರು ಬೇಯ್ಪುನು ತೋಟಕ್ಕೆ ಹೋಗೋದಿಲ್ಲ ಇದು ಎಲ್ಲಿ ತೋಡು ತೋಟದ ಬರಿಟ ಒಂಜಿ ತಿರ್ತು ಈ ಸ್ಟ್ರೈಟ್ ಸ್ಟೆಪ್ ಉಂಟು ತಿರ್ತು ಮಟ್ಟ ಚೂರು ಕಿದು ಲೆಕ್ಕೊಂಡು ಆಮೇಲೆ ಡ್ರಮ್ಮಿಗೂ ನೀರು ಅಡ್ಡೆಲ್ಲ ಮಿಕ್ಸ್ ಮಾಡ್ಕೊಡು Marsala togliono, guardate, conto ma da parte andate. Cioè, ritano fondo. Stanno tutti in batteria da sotto lei. ಮರ್ದು ಬಿಡೋದಿಲ್ಲ ಇದಕ್ಕೆ ಆಟಿದ ಸ್ಪೆಷಲ್ ರೆಸಿಪಿ ಸೊಪ್ಪು ನುಗ್ಗೆ ಸೊಪ್ಪು ಇಂಚ ಮಲ್ಪನಪ್ಪ ನನ್ನಲ್ಲ ಸೊಪ್ಪನ್ನು ಸೋಕು ಫಸ್ಟ್ ಕ್ಲೀನ್ ಮನ್ಪೋಡು ಪೂರಿ ಇಂಚ ಲೆಕ್ಕ ಮತ್ತು ತಾರಾಯಿ ನಾಳೆರ್ದಾಯಿನ ಮುಂಚೆ ಮುಜರ್ ನಾಳ ಸಾಲ ಬೆಳ್ಳುಳ್ಳಿ
ಕೊತ್ತಂಬರಿ ಒಂಜಿ ಅರ್ಧ ಪುಂಡಿದಾತ, ಅರ್ಧ ಚಮಚ ಜೀರಿಗೆ, ಮಂಜಲು, ಚೂರು ಸಾಸಿವೆ ಪಾಡಲೆ, ಬೊಕ್ಕ ಪೆಲತರಿನ ಚೂರು ಎಲೆಲ್ಲ ಸಣ್ಣ ಮುರಿದು ಬೇಯರ್ದಿಯೋಡು ಫಸ್ಟ್. ಐದು ಬೊಕ್ಕ ಸೊಪ್ಪುನು ಪಾಡ್ನಂಡು ಆ ಪೆಲತರೆ ಬೇಯ್ದಾಯಕ ಸೊಪ್ಪು ಬೇರೆ ಮಸ್ತ್ పొట్టిచ్చದೆ ಒಂಜಿ ಸೆಕೆ ಯಾವನು. ಐದು ಬೊಕ್ಕ ಪೊಡಿ ಮಂತನ ಮಾತ ಅರೆ ನೆಕ್ಕು ಸೊಪ್ಪುಗು ಪಾಡ್ನಂಡು ಸೊಪ್ಪು ಮಿಕ್ಸ್ ಕೊಡ್ಲೆ. ಐದೊಕ್ಕ ಒಗ್ಗರ್ನೆಗ್ ನೀರುಳ್ಳಿ ಬೆಳ್ಳುಳ್ಳಿ ನಾಲ್ ಮುಂಚಿ ಬೇಸೊಪ್ಪುನು ಪಾರ್ದು ಒಗ್ಗರ್ನೆ ಮಂತುದು ಬೊಕ್ಕ ಐತ ಮೇಲಗ್ ಪಾಡ್ನಂಡು ಒಂಜಿ ಒಗ್ಗರ್ನೆ ಕೊರ್ದು ಒಂಜಿ ಎಡ್ಡೆಣ್ಣೆ ಮಿಕ್ಸ್ ಕೊರ್ಲೆ. ಸೊಪ್ಪು ರೆಡಿ ಆಯ್ತು. ಇದಕ್ಕ ತಾರಾಯಿನ ಚೂರು ಪಾಡ್ದ ಆದ್ಮೇಲೆ ಪಾರ್ದು ಮಿಕ್ಸ್ ಮಾಡ್ತಾನೆ.